ನಮಸ್ಕಾರ CountNCook ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸಾಲ್ಮೆಲ ಇನಿಮನ್ಪುನ ಚಿತ್ತಿನ ಅಟ್ಟಿಲು ಸೇಮಿಗೆದ ಉಪ್ಮಾ ಒಂದೊಂಜಿ ರಿಕ್ವೆಸ್ಟ್ ಬೀದಿನ ಚಿತ್ತಿನ ಅಟ್ಟಿಲು ಅಂಚನೆ ಬಾರಿ ಒಂಜಿ ಸುಲಾಬೋಡು ಅಂಚನೆ ಬಾರಿ ಬೇಗೋಡು ಮಲ್ಪೆರೆ ಆಪಿನ ಅಂಚಿತ್ತಿನ ಒಂಜಿ ರೆಸಿಪಿ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ನಮ್ಮ ಮುಲ್ಪ ಮುಟ್ಟ ಕಾಲು ಕಿಲ ತಾತ ಅಂಗಡಿ ತಿಕ್ಕು ನಂಚಿತ್ತಿನ ಸೇಮ್ಗೆ ಗಲಸದ ಇಂಚಿನ ಮತ ತಿಂಡಿ ಗುಂಡತೆ ಒಗ್ಗರಣೆದೇ ರುಚಿ ಒಗ್ಗರಣೆ ಲಾಕಿಜ್ಜಾಂಡ ಬಾಯಿ ದಿವೇರ ಅಪ್ಪುಜಿ ಸಾಸಮಿ ಒಂಜಿಯಲ್ಲಿ ಚೆಂಚೆಡು ಪತ್ತುನಾಥ ಒಗ್ಗರಣೆಗೆ ನೆಲಕಡಲೆ ರಡ್ಡೆ ಹಿಡಿದು ಮೂಜಿ ಮಲ್ಲ ಚೆಂಚೆಡು ಪತ್ತುನಾಥ ಕಡಲೆಬೇಳೆ ಒಂಜೆ ಹಿಡಿದು ರಡ್ಡು ಮಲ್ಲ ಚೆಂಚೆಡು ಪತ್ತುನಾಥ ಒಂಜೆ ಹಿಡಿದು ಒಂಜೆರೆ ಮಲ್ಲ ಚೆಂಚೆಡು ಪತ್ತುನಾಥ ಉರ್ದಬೇಳೆ ಒಗ್ಗರಣೆಗೆ ಒಂಜಿಯಲ್ಲಿ ಚೆಂಚೆಡು ಪತ್ತುನಾಥ ಬೀರ್ದರಿಲ ಗಲಸ್ಲೆ ರಡ್ಡೆ ಹಿಡಿದು ಮೂಜಿ ಬ್ಯಾಡ್ಗೆ ಮುಂಚಿ ಒಗ್ಗರಣೆದಪ್ಪ ಗಲಸಿ ಎರಡ ಭಾರಿ ಶೋಕ್ ರುಚಿ ಬರ್ಕೊಂಡು ಕಾಯಿ ಮುಂಚಿ ನಿಕ್ಲಿನ ಖಾರದ ಬಾಯಿ ರುಚಿದ ಪ್ರಕಾರ ನಮ್ಮ ಮುಲ್ಪ ಎನ್ಮದಾತ ಇಂಚ ಉದ್ದ ಮುರ್ದಿ ಒಂದ ಬೇಸೊಪ್ಪು ರಡ್ಡು ಮಲ್ಲ ಚೆಂಚೆಡು ಪತ್ತುನಾಥ ಒಂಜಿ ನೀರುಳ್ಳಿನ ಒಂಜ ಸಣ್ಣ ಮುರ್ದಿ ಒನಲಿ ಅಥವಾ ಉದ್ದ ಮುರ್ದಿ ಒನಲಿ ನಿಕ್ಲೇನ ಮೆತ್ತ ಬಿಡ್ತೀನ ಇಲ್ಲಡೆ ಇತ್ತನ ಕೊತ್ತಂಬರಿ ತೊಪ್ಪುನ ಸಣ್ಣ ಮುರ್ದಿವನ್ಲೆ ಒಂಜಿ ಲಿಂಬಿನ ಪುಂಟುದಾಯ್ತ ರಸಗಲಸೆ ಎರಡ ಉಪ್ಮಾ ನೆಕ್ಲೆನ ಉದುರುದುರು ಆದ ಬುಡು ಆದ ಬರ್ಪುಣ ರಡ್ಡು ಮಲ್ಲ ಚೆಂಚೆಡು ಪತ್ತುನಾಥ ಸಕ್ಕರೆಲ್ಲ ಗಲಸ್ಲೆ ರುಚಿ ಲಾಯ್ಕ್ ಬರ್ಪುಣ ಉಪ್ಪು ರುಚಿಕ್ ತಕ್ಕ ನಮ್ಮ ಮುಲ್ಪ ಮುಟ್ಟ ಸ್ವಲ್ಪ ml ದಾತ ಸನ್ಫ್ಲವರ್ ಎಣ್ಣೆ ಗಲಸದ ಉಪ್ಮಾ ಮಲ್ಪಡು ತುಂಬು ಸೇಮಿಗೆನ್ ಸುರುಕು ಪತ್ಪೊಂಗ ಆಯ್ಕ್ಬೋಡ ಆದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಸನ್ಫ್ಲವರ್ ಎಣ್ಣೆ ಮೇಪ್ಲೆ ಇತ ಎಣ್ಣೆ ಕಾಯಂದು ಬನ್ನಗ ಸೇಮಿಗೆ ಪಾಡ್ಲೆ ಅಂಚನೆ ಲಾಯ್ಕ್ ಪೊತ್ಪುಲೆ ಇಂಚ ಸೇಮಿಗೇನು ಒಂತ ಎಣ್ಣೆಡು ಪೊತ್ಪುನ ಇಡ್ದ ಅವರ ಉಪ್ಮಾ ತಯಾರು ಆವನಗ ಉದುರುದುರಾದ ಬುಡ್ದಾದ ಬರ್ಪುಂಡು ಆಂಡ ಉದ್ದೇಶ ಮುಲ್ಪ ಕರೆಂಟ್ ಅವನ ಹತ್ತು ಒಂತೆ ಬಣ್ಣ ಬದಲಾವ ಮುಟ್ಟ ಮಾತ್ರ ಪೊತ್ಪುಲೆ ತೂ ಇತ್ತಿನ ಕಡಿಮೆ ಒಪ್ಪಡು ಮಾತ್ರ ಇತ್ತೆ ಬಣ್ಣ ಬದಲಾತನತೆ ದೆಪ್ಪಲೆ ಅಂಚನೆ ಬೇತೆ ಬಟ್ಟಲ್ಡ ಅಥವಾ ತಟ್ಟೆಡ್ದಿಲೆ ಇತ ಅವೇ ಬಣಲೆಡ ಉಪ್ಮಾ ಅಥವಾ ಉಪ್ಪಿಟ್ಟು ಮಲ್ಪಗ ದೆಕ್ಕದ ಗಲಸುನ ಆಗತ್ತೆ ಇಜ್ಜಿ ಇತ ಒಂದು ಎಣ್ಣೆ ಮಾಯ್ಪ್ಲೆ ಎಣ್ಣೆ ಕಾಯಂದು ಬನ್ನಗ ಸಾಸಮಿ ಪಾಡ್ಲೆ ಇತ ಸಾಸಮಿ ಪಟ ಪುಡವನಾಗ ಕಡಲೆಬೇಳೆ ಪಾಡ್ಲೆ ಅಂಚನೆ ಉರ್ದ ಬೇಳೆಲ್ಲ ಪಾಡ್ಲೆ ನಮ್ಮ ಇತ್ತೆ ನೆಲ ಕಡಲೆ ಪಾಡೋದಿಲ್ಲ ದಾಯಪಂಡ ನಮ್ಮ ಸುರುಟೆ ಪೊತ್ತು ದೀವಂದ ಆಣ ನಿಕ್ಲು ಪಾಡ್ನಾಗ ಮಾತ್ರ ಸುರುಟ್ಟು ಪಾಡ್ಲೆ ಸಾಸಮಿ ಪಾಡೋಡು ದುಂಬೆ ಪಾಡ್ಲೆ ಅಂಚನೆ ಬೀರ್ದರಿಲ್ಲ ಪಾಡ್ಲೆ ಇತೆ ಬ್ಯಾಡ್ಗೆ ಮುಂಚಿ ತುಂಡು ಮಲ್ತ್ ಪಾಡ್ಲೆ ಅಂಚನೆ ನೀರುಳ್ಳಿ ಪಾಡ್ದಲ್ಲ ಆಯ್ಕ ಮಕ್ಕಳೇ
ಇತ್ತೆ ಉಪ್ಪು ಬೆರಕಿ ಎರಡ ನೀರುಳ್ಳಿ ಅಂತ ಬೇಕು ಕಾಯುಂಡು ಆಂಜನೆ ಐತೆ ಬೇಸು ಪಾಡ್ಲೆ ಇತ್ತೆ ಉದ್ದ ಮೂರ್ದೀತಿ ನಂಚಿತ್ತಿನ ಕಾಯಮುಚ್ಚಿ ಪಾಡ್ಲೆ ಕಾಯಮುಚ್ಚಿ ಸಣ್ಣ ಮುದ್ಲ ಪಾಡಲಿ ಇತ್ತೆ ಸಣ್ಣ ಮೂರ್ದೀತಿ ನಂಚಿತ್ತಿನ ಕೊತ್ತಂಬರಿ ತೊಪ್ಪನ್ನು ಬೆರ್ಕದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಕೊತ್ತಂಬರಿ ತೊಪ್ಪು ಇತ್ತೆ ಪಾಡೋಲಿ ಅಥವಾ ಕೇರಿ ಪಾಡೋಲಿ ನಿಕ್ಲೆ ಮಿತ್ತು ಬಿಡ್ತೀನ ಇತ್ತೆ ಸಕ್ಕರೆ ಬಿರ್ಕ್ಲೆ ಇತ್ತೆ ಚೌಲಿ ನೀರು ಮೈಪ್ಲೆ ನೀರು ಮೈಪನಗ ಒಂಜಿ ಅಳತದ ಗಮನ ದೀವನ್ಲೆ ಒಂಜಿ ಲೋಟೆ ದಾತ್ ಸೇಮಿಗೆಗ್ ಒಂಜರೆ ಲೋಟೆ ದಾತ್ ನೀರು ವರ ಲಾಯ್ಕ್ ಮಿಕ್ಸ್ ಮಲ್ತೊನ್ಲೆ ಇತ್ತೆ ಲಿಂಬೆದ ರಸ ಮೈಪ್ಲೆ ಇತ್ತೆ ನೀರು ಕುದ್ದಿಯೊಂದು ಉಪ್ಪನಾಗ ಪುತ್ತು ದೀತಿ ನಂಚಿತ್ತಿನ ಸೇಮ್ಗೆ ಪಾಡ್ಲೆ ಇತ್ತೆ ನೀರು ಸಂಪೂರ್ಣ ಆಜ ಮುಟ್ಟಲ ಇಂಚಿನ ಮತ್ತೊಂದುಪ್ಲೆ ಇಂಚಿನ ಮತ್ತು ಅಟ್ಟೆಲಗುಂಡತ್ತೆ ನಾನ್ ಸ್ಟಿಕ್ ಬಾಜನ ಎತ್ತನ ಭಾರಿ ಅನುಕೂಲ ಆಪುಂಡು ಇತ್ತೆ ಒಂದೇ ಉಪ್ಮಾ ಬೇತೆ ರೀತಿಡ್ಲ ಮಲ್ಪೊಲಿ ಸೇಮ್ಗೆನ ಬೇತೆನೆ ಬೇಪ ದೀದು ಒಗ್ಗರಣೆ ಪಾಡ್ದ ಮಿಕ್ಸ್ ಮಲ್ಪೊಲಿ ಪುಳಿಯೋಗರೆ ಮಲ್ಪನಗ ಎಂಚ ಮಲ್ಪರ ಅವೇ ನಮನೆಡ ಪುಳಿಯೋಗರೆದ ರೆಸಿಪಿಲ ನಮ್ಮ ಮಸ್ತ್ ದುಂಬು ಅಪ್ಲೋಡ್ ಮಲ್ತದ ತುವೇರೆ ಮನಸ್ಸಿತ್ತಿನ ತೂಲಿ ಇನಿ ನಮ್ಮ ಗೋಧಿ ಹಿಟ್ಟಿದ ಸೇಮಿಗೆ ಗಲಸದ ಮಲ್ತದಡಲ ನಿಕ್ಕಲ ಅರಿತ ಸೇಮಿಗೆ ಗಲಸಲ್ಲ ಮಲ್ಪೊಲಿ ಅವತ್ತ ಒಂದೇ ಈ ಪೊರ್ತುಡು ನಿಕ್ಕಲು ಪಿರಿದೀತ್ನ ತಾರಾಯಲ ಪಾಡೋಲಿ ನಮ್ಮ ಮಾತ್ರ ಪಾಡೊಂದಿಜ್ಜ ಇತ್ತೆ ನೀರು ಸಂಪೂರ್ಣ ಆಜಿದಂಡತೆ ಸ್ಟವ್ ಬಂದ್ ಮಲ್ಪಲೆ
ಹೇ ಸೇಮಿಗೆ ಉಪ್ಮಾ ತಯಾರಾತಂಡ ಎಂಕ್ ಒಂದೇನು ಕೆಚಪ್ ತೊಟ್ಟು ತೆತ್ತಂಡ್ರೆ ಇಷ್ಟ ನಿಕ್ಲೇನೆ ಇಷ್ಟೇ ಇತ್ತಿನ ತೊಟ್ಟು ತೆತ್ತಂಡ್ಲೆ ಈ ರೆಸಿಪಿ ನಿಕ್ಲಿ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ ಟ್ರೈ ಮಾಡ್ತದೆ ನಮಗೆ ತೆರಿಪಲ ಎಂಚ ಆತನ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 173 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚಿನ ನಿಕ್ಲೇನ ಕಣ್ಣೆದುರುಡಿನ ತಟ್ಟೆಡೆ ಸುಮಾರು 519 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕುಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ ಮಲ್ಪನಗ ಬರಿಟೆ ಎತ್ತಿನ ಚಿತ್ತಿನ ಗಂಟೆ ಚಿನ್ನೇನು ಒತ್ತೇರಿ ಮರುಪಡೆ ಆಪಗ ಏಪಲ ಪಸ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಶೇಷ ಸುರಿಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ದೋಸ್ತಿ ಶೇರ್ ಮಲ್ಪ್ಲೆ